ಖಂಡಿತವಾದ ಪಂಡಿತರೊಂದಿಗೆ ಅಪ್ಪಿಶೆಟ್ಟಿ ಖುಷಿಯಾನೆ ಇದೆ ನಮ್ಮನ ಪ್ರಕಾರ ಅಪ್ಪಿಶೆಟ್ಟಿ ಇದೆ ಎಡೆವಲ್ಲಿ ಸಾಧನೆ ಅಲ್ಲಿ ನಮ್ಮನ ಖುಷಿಯಾನೆ ಸೊ ಇತ್ತ ಇಡೀ ಕಾರ್ಯಕ್ರಮ ಪೊರ್ಲನು ತೂದಾನಗ ಒಂದು ಹೆಚ್ಚ ಎನ್ನ ಉಡಲಡ ದುಡಿಪು ಹುಟ್ಟನು ಪಂಡ ಜೈ ತುಳುನಾಡು ಸಂಘಟನೆ ಮಲ್ಪುನ ತುಳು ತುಳಿಪು ಜೈ ತುಳುನಾಡು ಸಂಘಟನೆ ಮಲ್ಪುನ ತುಳು ತುಳಿಪು ಅನ್ಯ ಭಾಷಿಗರೆ ನೀಕನ್ನ ತಂಕನು ತೋಜಾವಳೆ ನುವೆ ಕಜ್ಜ ನೀಕನ್ನ ನಡು ಕುಲಿಪು ಅನ್ಯ ಭಾಷಿಗರೆ ನೀಕನ್ನ ತಂಕ ತೋಜಾವಳೆ ಮುದುವೆ ಕಜ್ಜ ನೀಕನ್ನ ನಡು ಕುಲಿಪು ಅರೆಗರೆ ಪ್ರಾಯ ಸಂಗಿನಕಲು ಎಂಕುಲು ಗರ್ಗಾಯಿಪೋದು ಪಂದದಾಣು ಅರೆಗರೆ ಪ್ರಾಯ ಸಂಗಿನಕಲು ಎಂಕುಲು ಗರ್ಗಾಯಿಪೋದು ಪಂದದಾಣು ಎಂಕುಲು ದಾದ ಮಲ್ಪೊಲಿ ಕೊನ್ನುಡೆಲ್ಲ ಕಜ್ಜು ಒಂಜಿ ಮಡಿ ಎಂಕುಲು ದಾದ ಮಲ್ಪೊಲಿ ಕೊನ್ನುಡೆಲ್ಲ ಕಜ್ಜು ಒಂಜಿ ಮಡಿ ಇನ್ನೇನೆ ದಾಂಡದು ಪನ್ಪುಣು ಇತ್ತನ್ನಾಂಡ ನಮ್ಮನ್ನು ಮಾರ ಕಾಪು ನಂಜಿತನ ಅಪ್ಪೆ ಉಳ್ಳಾಕಿನ ಎಟ್ಟೆ ಪೂ ನೀಲನಿ ಇಪ್ಪಡು ಅಪ್ಪೆಗೆ ಸರಿ ತಗ್ಗಾದ ಸುದ್ದಿ ಮನಸ್ಸಡೆ ಬರಲಿಲ್ಲ ವಿಚಾರ ಇಂಚನೆ ಎಲ್ಲ ಇಂಚನೆ ರಚನೆ ಯಾವುದು ಹೋಗೋಣ ಯಾರು ಖಂಡಿತವಾಗಿ